ದೂರಕ್ಕೆ ಬಂದಿಲ್ಲ ತುಲೆಗೆ ನಿಮಗೆ ತಿನ್ಕೊಂಡ್ಲಿ ದೂರ ಅಂದ್ರೆ ಐಸ್ಕೇನು ಸಿಂಗಲ್ ಬಂಟ್ವಾಲಾಗ ಬೈದಾ ಬಂಟ್ವಾಳ ಪೇಂಟ್ ಆಲ್ಮೋಸ್ಟ್ ಮಾತೆಲ್ಲ ತೂತಕ್ಕೆ ಬರೋದು ತೂವನಕ್ಕಲು ಈ ಮುಖಾಂತರ ತುಲೆ ಮಾತ ಡ್ರೆಸ್ಸಸ್ ನೆಕ್ಕು ಬುರಡಿಗೆ ಪದ್ಮಾವತಿ ಸಿಲ್ಕ್ಸ್ ಡ್ರೆಸ್ ಪುಷ್ಪಳ ಶಿವ ಪದ್ಮಾವತಿ ಸಿಲ್ಕ್ಸ್ ಬಕ್ಕ ಕುಡ್ಲಾಗ ಪೂರ ಪೋಪ ರಿಚ್ ಪರ್ಸನ್ ಅದು ನಮ್ಮ ವರ್ಕ್ಲು ಬಂಟ್ವಾಳಗೆ ಅದು ಬಂಟ್ವಾಳ ಬಕ್ಕ ಪಾವನಿ ನಮ್ಮ ಪಾವನೆ ಬಕ್ಕ ಜಯಲಕ್ಷ್ಮಿ ಬೋದಿತ್ತಾನಿ ಗೊತ್ತಿಚ್ಚಂದೆ ಜಯಲಕ್ಷ್ಮಿ ಅದು ಜಾಸ್ತಿ ಇದೆ ನಮ್ಮ ಪೋಪುನ ಅಡೆಗೆ ಮಂಗಳೂರಿಗೆ ದೇವನ ಎಡೆಡೆಡ್ ಅಂತ ಅಂದರೆ ಕಾಸ್ಟ್ಲಿ ಮಾತ್ರ ಅವಳು ಕಾಸು ಎಷ್ಟು ಬಂತು ನೋಡು ಶಂಕರ ಜ್ಯುವೆಲರ್ಸ್ ನಮ್ಮ ದಾಮೋದರ ಜ್ಯುವೆಲರ್ಸ್ ಬಂದಿತ್ತು ನಮ್ಮ ಗೋಲ್ಡ್ ಬಣ್ಣ ಅವು ಅಲ್ಪನ గాయస్ ఇంక లంచాను రీచ్ అవుందిలా నేను వాయిస్ పోతుంది అయితే అమ్మా నేను వాయిస్ పోతుంది ಪಾರ್ಟ್ನರ್ಶಿಪ್ ಉಂಟು ಜಸ್ಟ್ ವಾಯ್ಸ್ ಬೊಕ್ಕ ಮಾಡ್ಕೊಳ್ಕೊಳಮ್ಮ ಓಕೆ ನಾರ್ಮಲ್ ವಿಡಿಯೋ ಇದು ನಾರ್ಮಲ್ ವೀಡಿಯೋ ಅಲ್ಲ ఇప్పుడు ಬಸ್ ಅಲ್ಪ ಡ್ರೆಸ್ ತಿಪ್ಪನಲ್ಲ പോയി ഗൈസ് അമ്മ സ്റ്റാർട്ടിങ് പോകുന്നില്ലേ ചൂലി എന്നോട് പുറത്ത് ഞാൻ സ്റ്റാർട്ടിങ് പോട്ടെ ಗೊಂಬೆ ಇದು ಮಾರಲಿ ಟೇಡಿ ಮುಲ್ತಿದ್ದೀಜೆ ತೋರಿಸ್ಕೊಳ್ಳೆ ಹಾಂ ಏನೊಂದು ಬಂಟ್ವಾಳ ಅಂಚನ್ ಟೆಕ್ಟೈಲ್ಸ್ ಅಲ್ಪದ ಮಸ್ತ್ ಟಾಪ್ ಪೂರ ಮಸ್ತ್ ಶೋಕ್ದ ಉಂಡು ತೂಲೆ ಯಾನ್ ಮಾತ್ರ ಅಡೆ ಪೋಯಿನ ರೆಡ್ ಕಲರ್ ಮಾತ್ರ ಟಾಪ್ ಇತ್ತು ನೋಡೊಂದು ಪಂಡದು ಅಂಚದ ಅಕಲ್ಡ ಪಂಡೆ ಫಸ್ಟ್ ಹಿಂಗೆ ರೆಡ್ ಕಲರ್ ಮಾತ್ರ ಟಾಪ್ ಬೋರ್ಡ್ ಉಂಟು ಪಂಡದು ಅಂಚದು ಹಿಂಗೊಂದು ಸ್ಟಾರ್ಟಿಂಗ್ ಟಾಪ್ ದಿನ ಮಸ್ತ್ ಇಷ್ಟ ಆದಿತ್ತು ಸ್ಟಾರ್ಟಿಂಗ್ ಅದೊಂದು ಉಂಡತೆ ಅವು ದಾದಾ ಪಂಡದಂಡ ಐಟ್ ಒಂಚೂರು ಕಲೆ ಇತ್ತನು ತುಡೆ ಇಚ್ಚಿನ ಮಸ್ತ್ ಸೋಕ್ ಡಿಸೈನಿಂಗ್ಸ್ಲ ಇತ್ತಲು ಬಟ್ ಅವು ಡಾಟ್ ಔಟದ ಉಂಡತೆ ಅವು ಪಿಂಕ್ ಬರ್ಪುಂಡು ಅವು ರೆಡ್ ಬರ್ಪುಜಿ ಅಂಚದು ನಮಕ್ ತುಲೆ ರೆಡ್ದ ಮೆತ್ತ ಅವು ದೀದಿತ್ತನ ನಮಗೆ ಪಿಂಕ್ ತೋಜುನ ಐದು ಅಂಚದ ಎನ್ನ ಕೈ ಉಂಡತೆ ಅಲ್ಪ ದೀತನ ಮಾತ್ರ ಅವು ಡಿಸೈನಿಂಗ್ ಚೂರು ಇತ್ತನು ಅಂಚದು ಹಿಂಗೆ ಕೊಂಚ ಆತೊಂದು ಇಷ್ಟ ಆಯ್ತು ಬೊಕ್ಕ ಇಂಕ್ ಓವನ್ ಒಂಜಿ ತೂದು ರೆಡ್ ತೂದು ಸೆಲೆಕ್ಷನ್ ಮಂತೇನು ಬೊಕ್ಕ ಇಂಕ್ ಬ್ಲ್ಯಾಕ್ ಬೋರ್ಡ್ ಇತ್ತುಂಡು ಗುರುವಾರಗ್ ಅಂಚದ ಗುರುವಾರಗಳು ಒಂಜಿ ಬ್ಲ್ಯಾಕ್ದ ಟಾಪ್ನೇನು ಸೆಲೆಕ್ಟ್ ಮಂತೇನು ಅಂಚ ಬೊಕ್ಕ ನೀವು ಬಂಟ್ವಾಳದಕ್ಲು ಆದಿತ್ತಂದ ಏನು ತೂದುಪ್ಪರು ಏನು ಲಾಗ್ ಬಂದು ತೂದುಪ್ಪನ ಯಾಕಂದ್ರೆ ತೂದುಪ್ಪರು ಅಂಚ ಬೊಕ್ಕ ಅದಾದ ವಿಶೇಷ ಬೊಕ್ಕ ಇಂಕ್ ತುಲೆ ಒಂದು ಡ್ರೆಸ್ ಮಸ್ತ್ ಇಷ್ಟ ಅಂಡ ತುಲೆ ದುವತ್ತು 5 ಅಂಚಿದೆ ತುಲೆ ಡ್ರೆಸ್ ಐದು ಬೊಕ್ಕ ಐಟು ನಾಡ್ದು ಒಂಜಿ ತಿಕ್ಕೊಂಡು ಎಂದು ಮಸ್ತ್ ಇಷ್ಟ ಈಗ ಡ್ರೆಸ್ ಎಂದೆತ್ತಿನ ಡ್ರೆಸ್ಸಲ್ಲೊಂದು ಏತು ಬಂದು 475 ಪಂಡ್ಪೇರು ಐದೊಕ್ಕ ತೂನಾಗ 450 ಡೆಂಕ್ ಕೊರಿಯರ್ ಒಂಜಿ ಬ್ಲ್ಯಾಕ್ ದೆತ್ತೆ ತುಲೆ ಕೈಸ್ಯಾನ ಬ್ಲ್ಯಾಕ್ ದೆತ್ತಕ್ಕೆ ಚೀಪು ಏತು ಬಂಡೆ 450 ಏತ ಪಂಡೇರು ಅಂಚಾದ ಐದೊಕ್ಕ ಚೂರು ಕಮ್ಮಿ ಮನ್ಪುರತ್ತೆ ನಮಕ್ ಬೊಕ್ಕ ಒಂಜಿ ಪ್ಯಾಂಟ್ ದೆತ್ತೇನು ಐಕ್ ಪ್ಯಾಂಟ್ಗೆ ಏತಪ್ಪ 250 ಏತ ಪಂಡ್ಪೇರು ಅಡೆ ಪೋತ್ರ ಶಾಪು ಪೋಲೆ ಡೈಲಿ ಯೂಸ್ ಪೂರ ಮಸ್ತ್ ಶೋಕ್ ಅದು ಉಂಡು ಬೊಕ್ಕ ನಮಕ್ ಬೋಡಪ್ಲೆಗ್ ಹಾಕೊಳ್ಳೋ ದೆತ್ತು ಕೊರ್ಪೇರು ನಮಕ್ ಮಸ್ತ್ ಶೋಕ್ಲ ಉಂಡು Ula sari ab jimar dress leta arwad chapun picha andi
ಗೈಸ್ ಇನ್ನು ಉಪ್ಪತ್ರ ಮಾರಿ ಅನ್ಸುತ್ತೆ ನಾವು ಅಲ್ಲ ಬೋರ್ಡಿಂದಲ್ಲ ಬೋರ್ಡ್ ಕಾಯಿಸಿನ ತುಣಿಯರು ಲಾಸ್ಟಿಗೆ ಒಂದು ಮೇಲೆ ಗಾಣ ನವರಂಗ ತಪ್ಪ ಬರ್ಕೊಡೋದು ಕಲರ್ಸ್ ಕೂಡ ವೈಟ್ ಕೂಡ ಬರ್ಕೊಲ್ಲ ಜಾಗ ಕಮ್ಮಿ ತಿಕ್ಕು ನಾಟಕ ಮುನ್ನೂರು ನಾನ್ನೂರು ಬ್ಲ್ಯಾಕ್ ಬಿಡೋದಂಪ್ರಿ ಅನ್ನು ಬ್ಲ್ಯಾಕ್ ಗ್ರೀನ್ ತೊಗೊಂಡ್ರು ನಾವು ಗ್ರೀನಾ ಗ್ರೀನ್ ಬೇತೈತ ಪಚ್ಚೆ ಮಾಡಿದ್ರೆ ಹಾಕಲಿದ್ರು ಪಾತು ಬಿಡು ಹಂಚಿ ಕೋಲ ಬೇರೆ ಡಿಸೈನ್ ಉಂಟು ನೆಟ್ಟು ಆಯ್ತಾ ನಾವು ಬ್ಲ್ಯಾಕ್ ನಿಕ್ಲಾಕ ತೋಚಿ ನಾ ತೋಜ ನೆಕ್ಸ್ಟ್ ಸೇಮಾ ಅವು ರೇಟು 29 ಇದು ಫಸ್ಟ್ ಕ್ಯಾನ್ಸಲ್ ಯಾವ ಪ್ಯಾಂಟ್ ಫಸ್ಟ್ ಒಂದಿಂದೆಲ್ಲ ಯೂಸ್ ಮಾಡಿದ್ರೆ ಅರ್ಧ ಮಾಡಿಬಿಟ್ಟು ಯಾವ ಪ್ಯಾಂಟ್ ಉಂಟು ಎಕ್ಸ್ಟ್ರಾ ಹಾಂ ನಾನು ಐಕಿಂದ ಬೇಲಲ್ಲಿ ಹೇಳ್ಬೋದು ಇಲ್ಲಲ್ದು ಇಲ್ಲ ಈಗ ರಿಟರ್ನ್ ಹೋಗ್ಬನ್ನಿ ರಿಟರ್ನ್ ಏನಗೊಂಬೆ ಎಂತ ಡ್ಯಾಡಿ ಗಾಯ್ ಸಾಂಡ್ ಆಯ್ತು ರಿಟರ್ನ್ ಹೋಗ್ಬನ್ನಿ ಬಾತು गाइस ಈ ಡ್ರೆಸ್ ತಗೊಂಡು ಕಾವಾ ಶಾರ್ಟ್ ಅಡ್ರೆ ಇದು ಇಲ್ಲಿಯ ಡ್ರೆಸ್ ಇಲ್ಲಿಯ ಮನ್ಪುಲ್ಲೆ ಏನೋ ಇಲ್ಲಿಯ ಮನ್ಪುಲ್ಲೆ ಆ ಡ್ರೆಸ್ ಪಾಡುವೆ गाइस ಹಿಂಗೆ ಆ ಡ್ರೆಸ್ ಪೋರ್ ಶಾರ್ಟ್ ಡ್ರೆಸ್ ನೈಟ್ ಅವು ಮಮ್ಮಿ ಟೈಮ್ಸ್ ಟೈಮಿಂಗ್ಸ್ 6:41 7 ಗಂಟೆ ಹಾಂ ಮೈ ಗಾಡ್ ಮನೆಗೆ ಹೋಗುವಾಗ ಆಗ್ತದೆ ಮೈ ಗಾಡ್ ಎಲ್ಲ ಬರ್ಸದ गाइस ರಿಟರ್ನ್ ಹೋಗ್ಬನ್ನಿ ರಿಟರ್ನ್ ಹೋಗ್ಕೊಂಡ ಮೂರು ಹೆಂಗೆ ತಲೆ ಬೋರ್ಡು ಮೂರ್ದಾಗಿ ಆಲ್ವಿ ಬಂಟ್ವಾಳ ಪೇಟೆ ಪಾಸ್ ಆಗ್ತಿದ್ದೇವೆ ನಾವು ಎಂಕುಲು ಇದ್ದೆ ಕನ್ನಡ ಆಗಲ್ಲ ಅಂತ ಒಂದಿಲ್ಲ ಅದರ ಬಾಯಿ ದಪ್ಪಿ ಬರ್ತಂತ ತೊಂದರೆ ಇದೆ ನೋ ಪ್ರಾಬ್ಲಮ್ ಸುಲೆ ಬಂಟ್ವಾಳದು ಪೇಂಟೆ ಉಂಟು ಕ್ರಾಸಿಂಗ್ ಉಂಟು ಇಲ್ಲ ಸೂಪರ್ ಕತ್ತಲೆಯಲ್ಲಿ ನಾವು ಹೋಗ್ತಾ ಇದ್ದೇವೆ ಈಗ ಕತ್ತಲೆ ಹೋಗೋದಿಲ್ಲ ಗೈಸ್ ತೊಲೆ ಮಸ್ತ್ ಕತ್ತಲೆ ರಿಕ್ಷೆ ಹೋಗೋದಿಲ್ಲ ಇಕ್ಕೊಳ್ಳೋ ಅಮ್ಮನ ನೆರಡೆ ತಿಕ್ಕೊಂಡು ಒಂಜಿ 5 ಗಂಟೆ ಹೋತಾರೆ 7 ಗಂಟೆ ಎಲ್ಲ ಬದಿಲ್ಲ ಮುಟ್ಟಿಜಾರದು ಪಂಡದ ತುಲ ಸರಿ ಗೈಸ್ ಈಗ ರೂಟ್ ಬರ್ತಂಡು ಹಾಂ ಮೂಲೆ ಹೋಗ್ತಾರೆ ಇಲ್ಲಾಗ ಬತ್ತು ರೀಚ್ ಆಯೆ ಅಂದೆ ತುಲೆ ಯಾನ್ ಕಾಂತ್ರ ಡ್ರೆಸ್ ಎಂದು ತುಲೆ ಅದೇ ಅಮೌಂಟ್ ತುಲೆ ಪ್ರೈಸ್ ಏತಂದು ಪಂಡದು ಇಲ್ಲ ಶೋಕುಂಡ ಫುಲ್ ಎಂಗ್ಲ ರೆಡ್ ಎಲ್ಲ ಕಾಂಬಿನೇಷನ್ ಬೊಕ್ಕ ಗೈಸ್ ತುಲೆ ಇನ್ನೊಂದು ಡ್ರೆಸ್ ಕಂತೇನು ದೇಕಲ 450 ಇಂದು ಎಂಗ್ಲೆಗೆ ಎಲ್ಲ ಹಂಚಿದ ಎಂಗ್ಲ ಕಲ್ಲರ್ ಡ್ರೆಸ್ ಕೋಡು ಹಂಚಾದದೆಂದು ಬೊಕ್ಕ ಎಂಡ ಗೋಲ್ಡರ್ ಪ್ಯಾಂಟ್ ಮಸ್ತ್ ಜಾಸ್ತಿ ಅದು ಉಂಡೆ ಮಾತೆಗ್ಲಿ ಇದೊಂದು ಗೋಲ್ಡರ್ ಪ್ಯಾಂಟ್
ಒಂಜಿ ಪ್ಯಾಂಟ್ ಆಗುತ್ತೇನು ಹಿಂಗೆ ಇಷ್ಟ ಅದು ಬೊಕ್ಕದಾತ ಬತ್ತಾತ ತುಳಿ ಇಲ್ಲಗೂ ಅಯ್ಯಮ್ಮ ಅಂದೆ ಇಲ್ಲ ಬೋಡಪ್ಪನ ಗ್ರೋಸರಿ ಬೊಕ್ಕಂದೆ ತುಳಿ ಪಪ್ಸ್ ಎಗ್ ಪಪ್ಸ್ ಆತೆ ಇದು ಅಂತೆ ಎಗ್ ಪಪ್ಸ್ ಅಂತೆ ಅಂಚ ಬೊಕ್ಕದಾಲೆಜ್ಜಿ ಈ ತೆಂಗ ಶಾಪಿಂಗ್ ಅಂಡ್ ಗಂಟೆ 7:40 ಅಂಡು ಯಾನ್ ಪೋತೀನಿ 6 ಗಂಟೆಗೆ ಇಲ್ಲಡೆ ಬತ್ತದು ಪೋಯ್ನ ಸರಿ ಗಾಯಸ್ ವಿಡಿಯೋಗಳಾಗಿ ನೆನಪೇನ ಇಲ್ಲ ಡ್ರೆಸ್ ಪಾರ್ದು ದಿಕ್ಕುವೇನು ಓಕೆ ಗಾಯಸ್ ಬಾಯ್ ಎಂಚೊಂಡು ಡ್ರೆಸ್ ಪಡೆದು ಕಮೆಂಟ್ ಮುಖಾಂತರ ತೆರಿಪಾರೆ ಇದೆಲ್ಲ ಕಾಸ್ಟ್ಲಿ ಆತಿಜಿ ಏನು ಕೋಡೆಕಂದ ಡ್ರೆಸ್ ಏನು ರಿಟರ್ನ್ ಮಾಡ್ತೀರಿ ಅಂಚಾದ ಕೋಡೆಕಂದ ಡ್ರೆಸ್ ಏನಿಲ್ಲ ಪಾಡುವೇನು ಇಂಥದ್ದು ಫುಲ್ ಡಿಸೈನಿಂಗ್ ಎಲ್ಲ ಪಾಡುವೆ ಓಕೆ ಗಾಯಸ್ ಬಾಯ್ ಗುಡ್ ನೈಟ್ ಹೆಂಗೆ ನನ್ನ ಶಾಪರಡು